Guys, welcome back to my YouTube channel. ಬೊಕ ಮಾತೆಂಚಲ ರೇಸ್ತುಲೆ ಇನ್ಯಾನ್ ದಾದ ಪಂಡ ಎಗ್ ಕರಿ ಮಂತೊಂದುಲ್ಲೆ, ಎಗ್ ಚಿಲ್ಲಿ ದಾದನ ಮಂತೊಂದುಲ್ಲೆ. ದಾಯ ಪಂಡಿತ್ತೆ ಕಜಿಪುಗು ಇಂಗೆಲುಂಡು ಅಂಡ ನೈಟ್ಗ್ ರಾತ್ರಿ ಚೂರು ಬೇತೆ ಮನ್ಪುಗ ಅಂದ್ ತೆತ್ತಿ ಕಣೆದು ಅಂಚ ತೆತ್ತಿ ದಿನೋಲ ಆಮ್ಲೆಟ್ ತಿಂದು ಬಿಡ್ಡು. ಬುಕ ಯಾನ್ಲ ಒಂತೆ ದಿನ ಮಸ್ತ್ ದಿನ ಒಂಚೂರು ಕಜಿಪು ಮಣ್ಣು ಬಂದಂಚಿ ಕಜಿಪು ಮನ್ಪುಗ ಅಂತೀನಿ ಅಂಚಿದ್ದುಲೆ ಅಂತಾರೆ ಕೊಂಜಿ ಎಣ್ಣೆ ಪಾಡ್ದೆ. ಇಂದು ರಾತ್ರಿ ಇತ್ತ ಫುಲ್ ಆಪುಂಡು ಅಂದು ಎಣ್ಣೆ ತುಲೆ ಎಣ್ಣೆ ಪಾಡ್ತಿ ಪಂಡ ಡ್ಯಾಂಡ್ರಫ್ ಪಡದ ಎಣ್ಣೆ ಪಂಡ ಡ್ಯಾಂಡ್ರಫ್ ಕಮ್ಮಿ ಆಪ್ ಮಂತೀರ. ಅಂಡ ಯಾನ್ ದಾದ ಪಂಡ ಕೈ ಬೇವುದ ಯೂಸ್ ಮಂತೆ ಐಡ್ದು ಬೊಕ್ಕ ಅವು ಫುಲ್ ಡ್ಯಾಂಡ್ರಫ್ ಪೋತುಂಡಿತ್ತೆ. ನನ್ನೆಲ್ಲ ಪಾಡೋಡು ವಾರಡೊಂಜಿ ರಡ್ಡ್ ಸಲ ಪಾಡ್ಡೆ ಉಂಡು. ಫುಲ್ ಡ್ಯಾಂಡ್ರಫ್ ಪೋಂಡಿತ್ತೆ, ಎಣ್ಣೆ ಡ್ಯಾಂಡ್ರಫ್ ಆತಿಜ್ಜಿ. ಅಂಚಾದ್ ಇತ್ತೆ ಆನ್ ಬೊಕ್ಕ ಎಣ್ಣೆ ಪಾಡಿ ಅಮ್ಮನೆ ರುಂದುಪ್ಪೇರು ಆಪಲ ಕುಜಾಲಿಗ್ ಇಂದು ಎಣ್ಣೆ ಪಾಡುಜ ಅಂಚ ನೀಟ್ ತಿಕ್ತ ಅಂಚಿತ್ತೆ ಅಂಚಿತ್ತೆ ಅನಿತ್ತೆ ಚಿಲ್ಲಿ ಮನ್ಪೆರೆ ಪೋಂದುಲೆ. ಇಂದೇನು ದಾದಪ್ಪ ತೆತ್ತಿನ ಬೇಯರೆ ದೀತೆ ಹಿಡ್ದು ಬೊಕ್ಕ ರೆಡಿ ಮನ್ಪುಗ. ಮುಂಚಿತ ಪೊಡಿ ಪಾಡ್ದಿನಿ ಮನ್ಪುಜಿ, ಒಂಚೂರು ಡಿಫ್ರೆಂಟ್ ಬಂದುಲೆ. ಡಿಫ್ರೆಂಟ್ ಬಣ್ಣ ಅಂಚದಾಲಿಜ್ಜಿ, ಸಿಂಪಲ್ ಅದು ತುರಿನಿಕಲ ದೀತೆ. ಬಾಯ್ಲ್ ಆಜೆ ಪಾಡ್ದೆ, ಉಪ್ಪುಲ ನೀರುಲ್ಲ ಪಾಡ್ದಿತ್ತು. ಚೂರು ಮುಲ್ಪ ಒಂಚೂರು ಕ್ಲೀನ್ ಮಾಡ್ತಾರೆ. ಆತನಕ ಅಲ್ಪ ರೆಡಿ ಹಾಕ್ತು. ರೆಡಿ ಆನಾಗ ಎಣ್ಣೆ ಕಟ್ ಮನ್ಪೆರ ಪೂರ ಉಂಡು. ನೀರುಳ್ಳಿ ಪೂರ ಒಂಚೂರು ಪೊತ್ತರ ಮಂತುಂಡು. ದಾಯ ಪಂಡ ಮುಲ್ಪ ಫುಲ್ ಗಲೇಜ್ ಬಂದಿದೆ ಬಾಯ್ ಯಾವತ್ತರ ಅಂಚೆ ಪೂರ ರಾಸಿ ಪಡ್ತಾರೆ ಒಣಸ್ ಬಂದ್ಬಿಡಾಗ ಕ್ಲೀನ್ ಮನ್ಪುಗ. ಉತ್ತರ ಮಂತದ್ದು ಬರ್ತದೆ. ತುಲಾನೆ ಒಂಜಿ ಟೊಮೆಟೊ, ನೀರುಳ್ಳಿ ನೀರುಳ್ಳಿ ತುಲಾನೆ ಇದ್ದದೊಂದು. ದಾಯ ಪಂಡ ಗೊತ್ತುಂಡು ಎಲ್ಲೆಲ್ಲಿ ನೀರುಳ್ಳಿ ಅಮ್ಮ ಎಲ್ಲಿ ನೀರೇ ಕಾಣುಂಟು, ನೀರುಳ್ಳಿ ಕಣಪು. ದಾಯ ಪಂಡ ಅವು ಒಂದು ಕಟ್ ಮಂತ್ ಹಾಲು ಮಾಡ್ತಾರೆ. ಆಮೇಲೆ ಒಂಜಿ ತುಳಿ ಬಂದು ಮನೆ ತೋಳಿ ಇಷ್ಟೇ ನೆನಪುರದೇ ಉಂಟು. ಕಮ್ಮಿ ಮಾಡಿ ಬೊಕ್ಕ ನೀರು ಪಾಡ್ದೆಕ್ಕ ಫಸ್ಟ್ ಕ್ಲೀನ್. ಇದು ಬಂಗ ಆಪುಂಡು ತೆಪ್ಪುನೆ ನೆಂಚಿ ಬೇಗ ಬೇಗ ತೆಪ್ಪುನ ಒಂದು ಮಂದಿ ನನ್ನ ಮೂರುಗ ಅಂತ ಕಟ್ ಮಾಡ್ಬೇಕು. ಬೇಗ ಬೇಗ ಸಾಕು ರೆಡಿ ಕಟ್ ಮಾಡ್ಬೇಕ. ಟೊಮೆಟೊ ಇಂಜಿ ಜಾರು ಮುಂದೆ ಇದು ಕಟ್ಟೆ ಆಪುಜಿ. ಎಲ್ಲೆಲ್ಲೇ ಕಟ್ ಮಾಡ್ತಾರಲ್ಲ ಫಸ್ಟ್ ನಮ್ಮ. ಮತ್ತೆ ಇಲ್ಲಿ ಟೊಮೆಟೊ ಒಂಜಿ ಕಟ್ ಮಂತೊಂಡೆ, ಬೊಕ ನೀರುಳ್ಳಿ ಚೂರು ಕಟ್ ಮಂತೊಂಡೆ, ಬೊಕ ಸ್ವಲ್ಪ ಉಪ್ಪು ಮೂಜಿ ಬೆಳ್ಳುಳ್ಳಿ ಗುದ್ದಿದ್ದೆ. ಒಂದು ದಾದಪ್ಪ ಒಂಚೂರು ಪೊಡಿ ಮನ್ಪೆರೆ ಉಂಟು ಮನ್ಪಕ ಬಲಿ. ಇಲ್ಲಿ ಮಿಸ್ಲಾದೆ ಮುಚ್ಚ ಒಂದು ವೇಳೆ ಅಂತ ಒಂದು ಹೆಚ್ಚಿ ಒಂದು ಪೂರ ಸೇಮ್ ಮುಚ್ಚಲ್ಲ ಅಂಚ ತಂದು ಮುಂಚಿ ಜೀರಿಗೆ, ಕೊತ್ತಂಬರಿ ಬುಕ್ಕ ನಾಲ್ ಮುಂಚಿ ಈತ ಬಗ್ಗೆ ಪಾಡುಂಡೆ. ನನ್ನ ಬುಕ್ಕ ಪಾಡು ಬಾಕಿತ ಈತ ಪೊಡಿ ಮಂತ್ ಬರ್ಪೆ. ತುಲೆ ಪೊಡಿ ಅಂಡ್ ಮಾತ ರೆಡಿ ಮಂತದ. ನಾನು ಒಂಚೂರು ತೆತ್ತಿ ಬೇಯರೆ ತೆತ್ತಿಲ ಬೇಯ್ದ ಅಂಡ್ ಅಂದು ರೆಡಿ ಆದನಾಗ ತೆತ್ತಿಲ ಬೇಯ್ನು ರೆಡಿ ಮನ್ಪೆರೆ ಒಂಚು ಬಾಕಿ ತೆತ್ತಿ. ನನ್ನ ತೆತ್ತಿಲ್ಲ ತುಲ್ಲೆರ್ ಪೂರ ಉಂಡು ಪೂರ ಕ್ಲೀನ್ ಉಂಡದ ಇಂದುಲ. ರೆಡಿ ಮಾಡ್ತ ನಂತರ ರೆಡಿ ಮಾಡ್ಬೇಕು ನಮ್ಮ ಮಸಾಲೆ ನಲ್ಲದಿತ್ತೆ. ಬೆಚ್ಚಾವಾಡು ಬೆಚ್ಚಾಂಡು ಇತ್ತೆ ಎಣ್ಣೆ ಪಾಡೋನಲ್ಲ. ಇತ್ತೆ ಜೋಡಿತೆ ನೆಕ್ ನಮ್ಮ ಫಸ್ಟ್ ಬೆಳ್ಳುಳ್ಳಿ ಪಾಡ್ಕಣ. ಓ ಬೆಚ್ಚ ಆಗ್ತದೆ ಒಂತೆ ಬೆಚ್ಚ ಅಮ್ಮತ್ತರ ಮಂತೆ ಚೋರು ನೀ ಮರ ತಟ್ಟಿಂದೆ ಇತ್ತನೆ ಪಾಡ್ದ. ಇತ್ತೆ ನೀರುಳ್ಳಿ ಪಾಡಂದ್ರೆ ತುಳಿ ತೆಕ್ಕಿ ಪಾಡ. ಸೋಪ್ ಫ್ರೈ ಆವಡ್. ಚೂರು ಫ್ರೈ ಆನಾಗ ಒಂಚೂರು ಕಟ್ ಮನ್ಪುಗ ದಾಪಂಡ ಒಯ್ಪೊಡ ತೈಕೋಸ್ಕರ ಕಟ್ ಮಂದಿ ಪ್ಯಾನ್ ಫಸ್ಟ್ಗೆ ಫ್ರೈ ಆನಾಗ ಒಂಚೂರು ಇಂಚು ಮಂದಿಗ ಬೇಗ ದಾಳಿದೆ ಇಂಚಿಂದ ಮುಟ್ಟುನ. ಆಂಡ್ ಅಂಚನೆ ಮುಲ್ಪ ಎಡ್ಡೆ ಕಾಯಿಂಡು ನಾನು ಕರಿಂಚು ಕೆಂಪು ಟೊಮೆಟೊ ಪಾಡ್ದ ಸ್ಲೋ ದಿತ್ತೆ ಗ್ಯಾಸ್. ಬೆಸ್ತಪ್ಪಳು ಮಸಾಲೆ ತಪ್ಪಲ ಬಾಡಿಗೆ ಫ್ರೈ ಆಯ್ಬುಕ ಮಸಾಲೆ ಪಾಡುಕ ಫ್ರೈ ಆವಡ್ ತುಲೆ ಇದು ಫ್ರೈ ಆಂಡ್ ಇತ್ತೆ ನಮ್ಮ ಮಸಾಲೆ ಪಾಡುಕ. ಮಸಾಲೆ ಪಾಡೆ ಆಯ್ತು ಚೂರು ಮಸಾಲೆ ಪಾಡ್ದನೆ ತೂತುಲೆ ಮಸಾಲೆ ನಂಚು ಚೂರು ನೀರು ಪಾಡ್ಕ ಚೂರು ನೀರು ಪಾಡ್ಯೆ. ನಾನು ನೆಕ್ ನೀರು ಪಾಡೋಡು ಒಂತೆ ನೀರು ಪಾಡ್ಗದ ಪಂಡ ಬೇಯೋಡು ಅಂಚಾದ್ ನೀರು ಪಾಡ್ರೆ ನೀರು ಪಾಡ್ಬೇನೆ. ನಾನೊಂಜಿ ರಡ್ಡ್ ಮೂಜಿ ಗ್ಲಾಸ್ ಪಾಡ್ಯ ರಡ್ಡ್ ಗ್ಲಾಸ್ ಪಾಡ್ಯ ಮೂಜಿ ಪಾಡಿ ರಡ್ಡ್ ರಡ್ಡ್ ಯಾವ ಒಂತೆ ಇತ್ತೆ ಈತ ನೀರು ಪಾಡ್ಯಾನೆ. ನೆಕ್ ಚೂರು ಉಪ್ಪು ಪಾಡ್ತಾ ಏತ್ ಬೋಡತ್ತೆ ಯಾನ್ ಚೂರು ಪಾಡು ಬೊಕ್ಕ ಬೋಂಡ ನಮ್ಮ ಇದು ಪಾಡುಡೆ ಹಿಂಗೆ ಗೊತ್ತಾಪುಜಿ ಉಪ್ಪು ಪಾಡ್ರೆ ಒಂಚೂರು ಚಪ್ಪೆ ಅಂಚ ಕರಕೈ ಬೋಂಡ ಪಾಡು ಮತ್ತು ನಾನು ಒಂಚೂರು ಕೊದ್ಯಾಡ ಚೂರು ಬುಕ್ಕ ಮರ್ಕ ಕೊದ್ಯಾಡ ಚೂರು ಎಡ್ಡೆ ಕೊದ್ಯಾಡ ತನಗೆನ್ನ ಪಾ ಬಾಜನ್ ದೆಕ್ಕಿರೋಣಂತೆ ಅವೇನು ದೆಕ್ಕದು ಬರ್ಪೆ ಅದನ್ನು ಸರಿ ಆಪುಂಡು ಈತ ಬಾಜನ್ ಉಂಡು ದೆಕ್ಕದು ಬರ್ಪೆ. ಇಲ್ಲಿಂದ ಎಡ್ಡೆ ಕೊದ್ದಿಂಡು ಇತ್ತೆ ನಮ್ಮ ತೆತ್ತಿ ಪಾಡ್ಗ ತುಲೆ ಕಡಾಚ್ ತೆತ್ತಿದ್ದೀನಿ ತೈನ್ ತೆತ್ತಿ ಅಂತ ಪಂಡ ಅಮ್ಮ ಒಂಜಿ ತೆತ್ತಿ ತಿಂಡಿರು ಅಮ್ಮ ಕಜ್ಜಿಪುಗು ಬರ್ಚಿಗೆ ಇತ್ತೆಂದು ತುಲೆ ಇಲ್ಲಿ ಜಾಸ್ತಿ ಉಂಟು ಬಳ್ಳಿದಿತ್ತೆ ಒಂಚೂರು ಗಚ್ಚಿ ತಲೆ ಕಾಪುಂಡು ದೊಡ್ಡ ಕೊದ್ದಿಡಪ್ಪ ಸರಿಯಾ ತೆತ್ತಿ ಪಾಡ್ಯ ಚೂರು ಎಡ್ಡೆ ಆಜಾಡ್ ಕ್ಲಾಪ್ ರೆಡಿ ಆಂಡ್ ಸಿಪಿ ಎಡ್ಡೆ ಅದಪ್ಪು ತಿನ್ನುವೇನು ಕೊದ್ದಿಂಡು ಬಂದ ಅನ್ಪುಗ ಬುಕ್ಕು ತುಪ್ಪ ಅವು ಚೂರು ಇದು ಅಂಚೆನೇ ಎಡ್ಡೆ ತಿನ್ನುವೆ. ಅಂಚೆನೇ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದರೆ please subscribe, like, share, bye.